ಒಂಜಿ ರೂಪಾಯಿ ಕಾಯಿನ್ ಇತ್ತು. ನಿಕಲ್ ದಾ ಶೋಕುಂಡು. ಅವೇ ಅಲ್ಪಗೆ ಶಿವಲಿಂಗ ಉಪ್ಪುಂಡು. ಎಂಕ್ ದೊಂಬುಡು. Hi guys, welcome back to my YouTube channel. ಬೊಕ ಮಾತೆನ್ ಸೊಲರ್ ಮೂಂಕು ಕಾಂಡೆಡ್ ಆಗುದು, ಮೂಂಕು ಜೊಟ್ಟೆ ಅದು ಹೋದ್ರೆ ಉಗುರದಾಗದು. ಅಂಚ ಇತ್ತ ಚಾ ಪರ್ದಾನ ತಿಂಡಿ ತಿಂದ್ರೆ ಮಾತ್ರ ದೋಸೆ ಮುಂಪೆರುಂಡು. ದೋಸೆ ರೆಡಿ ಮಂತೊಂದುಲ್ಲ. ಹಾಯ್ ಸರ್ನು. ಸಣ್ಣ ದೋಸೆ, ತುಪ್ಪ ದೋಸೆ. ಹಾಂ, ದೋಸೆ ಮನ್ಪುಗ ಅಂತ ಸಣ್ಣ ರೆಡಿ ಮಂತೊಂದು ಶಾಲೆಗೆ ಶಾಲೆಗೆ ಬಾರಂಡು ತೈಕೋಸ್ಕರ ಅಷ್ಟೇ. ದೋಸೆ ಮನ್ಪಂತೆ ಪಂಡ ಅಡಿಗೆ ಕೊಂಡಗಿತ್ತ ಬಾರಂದು ಮಸ್ತಿ ನಾಡಿ ಕಾಂಡೆ ಕಾಂಡೆ ವ್ಯಾಪಲ ಅಮ್ಮನೆ ಮಂತ್ ಅಂಚದೆ ಪೋಪುಜಿ ಕಾಂಡೆ. ಇನ್ನೆಂತೋ ಇನ್ಯಾನೆ ಚಟ್ನಿ ಒಂಜಿ ಖಾರ ಆತುಂಡು ಚಿನ್ನು ಮಂತನ ಒಂಜಿ. ಅಬೋ, ತುಪ್ಪ ದೋಸೆಲ ಚಟ್ನಿಲ ಎಂಕಿತ್ತೆ ಮರತು ಹೋದ ದೋಸೆ. ಆಹಾ. ತುಪ್ಪ ದೋಸೆ, ನಿಕ್ಲೇಗ್ ತುಪ್ಪ ದೋಸೆ. ಅದು ತುಪ್ಪ ಅಲ್ಪ ನೆತ್ತನದ. ಏರ್ ಫಸ್ಟ್ ಇಯರ್ ಮಂತನೆ ಯಾನ ಸಣ್ಣ. ಅಳವೇ ಪಾಡ್ದಿನಡಲೆ ಕಾರದಿಂದ್ರಲ್ಲಿ. ಸರಿ, ದೋಸೆ ಒಟ್ರಸ್ಯ ಒಂಚೂರು ಬುಕ್ಕ ತುಪ್ಪ ಆಡ್ಗ ಪೈತೆ ಉಪ್ಪಣೆ ಮುರಣಿ ಕಂತನೆ. ಹ್ಞೂ, ತುಪ್ಪ ಆಡ್ಗ. ತುಲಾಭಾರ ಮಾಡಿಸಿ ಕೊಟ್ಟು ಪ್ರಾರ್ಥನೆ ಮಾಡಿಕೊಂಡು, ಅಮ್ಮ ಬೇಗ ಮದುವೆ ಆದ್ರೆ ಒಂದು ಮಾಂಗಲ್ಯ ತಂದು ಕೊಡ್ತೀನಮ್ಮ ಅಂತ ಹೇಳಿ, ತಾಳಿ ಕೊಟ್ಟು ತಂದು ಕೊಡ್ತೀನಿ ಅಂತ ಹೇಳಿ ಅಮ್ಮನವರಲ್ಲಿ ಪ್ರಾರ್ಥನೆ ಮಾಡ್ಕೊಂಡು ಬಂದ್ರು. ಜಾಸ್ತಿ ಅನ್ಬೋದು. ಬೇಗ ಸೆಟ್ ಆಗಿ ಬಟ್ ಎಡ್ಡೆ ಆಪುಂಡು ತುಪ್ಪ ದೋಸೆ. ಮೂರು ಚೂರು ಬಂದ ಜಾಸ್ತಿ ಮಾಡಿ ಚೂರು ಸಂಚನೆ ನಾನು ಒಂಚೂರು ದಪ್ಪ ಆದ್ಕೊಂಡು ಬಂದ ಬಟ್ ಬಟ್ ಆಂಡ್ ತುಪ್ಪಳ ಚೂರು ಜಾಸ್ತಿ ಆಂಡ್ ಪರಿಮಳ ಗಮ್ಮ. ದೋಸೆ ರೆಡಿ. ಹ್ಞೂ ಹ್ಞೂ, ಇತ್ತ ಕರೆಕ್ಟ್, ಪರ್ಫೆಕ್ಟ್. ತುಪ್ಪ ದೋಸೆ ಚಟ್ನಿ ರೆಡಿ ಆಂಡಿಂತೆ. ನಾನು ತಿಂಡ್ರಿ ಪಾಪ. ಹ್ಞೂ, ಗಮ್ಮ ಅನ್ಕೊಂಡು ಶಪ ಅದು ಬತ್ತೀನಿ. ಬೇಲೆ ಪೂರ ಅದು ದಾಪಂಡಿತ್ತೊಂಜಿ ಕಟೀಲಿಗೆ ಪೋದು ಬರ್ಕ ಅದು ಮಸ್ತಿ. ನಾನು ದೇವಸ್ಥಾನ ಪೋಂದು ಶೋ ಕೊಡ ಶುಕ್ರವಾರ ಪಾಯರ ಹತ್ತಿಚ್ಚಿ ಕಾಲೇಜ್ ಇತ್ತಂಚಿ ನೆಂಜಿ ಜೆಮ್ಡು ಅಂಚಿತ್ತು ಪೋದು ಬರ್ಕ ಅದು ಎಲ್ಲ ಫ್ರೆಂಡ್ ಅಲ್ಲ ತುಲೊಂದೊಂಜಿ ಮೂಕೊಟ್ಟೆ ಒಂದು ಕೈ ತಾಗದು ಭಯಂಕರ ಬೇಣಂಡು ಹತ್ತಿರ ಕಡೆ ಪೋಂದುಂಡು. ಅವು ಕೊಡಿಂಚ ಇಂಚಿನ ಬಂದಿನಿ, ಇಂಚ ಬಂದಿನಿ ಉಗುರು ತಾಂಟದು ಬಂದಿ. ಸರಿ ತಾನೆ ಫ್ರೆಶ್ ಪಾಯ ನಾನು ರೆಡಿ ಆಪುಂಡು. ಇತ್ತುರ ಪಂಕೊಂಜಿ ರೆಡಿ ಅದು ಪೋದು ಬರ್ಕ ಅಂತ. ಎಂಕ್ಲೆಗಂತೂ ಕೈತಲೆ ಕಟ್ಟೀಲೆ ಮುಪ್ಪ ದೇವಸ್ಥಾನ ಹೋಗೈತಲೆ ಪಂಡ ಕಟ್ಟೀಲೆ ಜತ್ರ ಪಕ್ಕ ಪೋದು ಪಕ್ಕ ಬರೋಡೆ ಪೊಯ್ ಪಿದರ್ಗ ಫಸ್ಟ್ ಪಿದರ್ದು ಪೂರ ಅಂಡೆ. ನಾನು ಇದು ಫ್ರೆಂಡ್ ಅಲ್ಲಿ ಪಡ್ದು ಕಾಲ್ ಮುನ್ಪಲ್ ಬಣ್ಣ ಕುಡ್ಲಾರ್ದೆ ಅಂಚ ಅಪ್ಪಗೆ ಏನು ಮುಲ್ತರದು ಪಿದಾಡ್ನೆ ಅಂತಲೇ. ಹ್ಞೂ, ಪಿದಾಡ್ನಿ ನಾನು ಅಲ್ಪತಿಕ್ಕ ದೇವಸ್ಥಾನ ಮೂರು ಸಾರಿ ಉಂಡು ತಗೊಂಡು ಪಿರ ಪೋಯ್ ಬರಿ ತುಲೆ. ಗಾಯ್ಸ್, ಮುಲ್ಪ ಮಿತ್ತು ಬರ್ತಿರ್ನೆ ಬಚ್ಚುಂಡು ತುಲೆ. ಅಬ್ಬೋ. ಒಂಜಿ ರೂಪಾಯಿ ಕಾಯಿನ್ ಇತ್ತು. ನಿಕಲ್ ದಾ ನಿನ್ನ ದೈಜ್ ನಿನ್ನ ಏರು ಬರ್ಚ ಅವು ಪಿರ ಇತ್ತೆ ಒಣಸು ಪೋಂದುಲ್ಲ ತುಲೆ. ಪೂರ ಅಂಡಿ ಇತ್ತೆ ಒಣಸು ಪೋಂದುಲ್ಲ ಅತ್ರ ಶಿಜ್ಜಿನಿ ತುಲೆ. ಜನ ಇಜ್ಜಿ ಮುಕ್ಕಿತ್ತೆ ತುಲೆ, ಖಾಲಿ ಖಾಲಿ ಖಾಲಿ. ಜನ ಇಜ್ಜೆ. ಶುಕ್ರವಾರ ಮೇಲೆ ಹತ್ರ ಕಾರ್ ಪಾಟ್ರೆ ಅಂದೆ ಉಬ್ಬುಲುಂಡು ಅಂಚೆನೆ. ಕರೆಕ್ಟ್ ಟೈಮ್ 1 ಗಂಟೆಗೆ ಎತ್ತದೇನೆ. ಪೂಜೆ ಮಾತ್ರ ತಿಕ್ಕಿ ಆತೆ. ಹಾಂ, ಮತ್ತೆ ಕಾತುಂದುಲ್ಲ ಒಣಸುಗುತ್ತೆ. ಹಾಯ್ ಫ್ರೆಂಡ್, ಇತ್ತಲೆ ಕಾತುಂದುಲ್ಲ ಆತಿಜಿ ಅಂತ ಗೇಟ್ ಬರಲೇ. ಫ್ಯಾನ್ ಕಡಪುಡಿ ಅಲ್ಲ, ಫ್ಯಾನ್ಸ್ ಬರ ಇತ್ತೆಲ್ಲ ಫ್ಯಾನ್ ಒಂಜಿ ಕಡಪುಡಿ. ಬರ್ತೆ ಬರ್ಚಿ ಒಂದು ಅಲ್ಲ, ಇಲ್ಲದ ಅಡ್ರೆಸ್ ಯಾನ್ ಪನ್ಪೆ, ಫೋನ್ ನಂಬರ್ ಯಾನ್ ಪನ್ಪೆ. ಅಲ್ಲ, ಕಮೆಂಟ್ ಇಡಿ, ಯಾನ್ ಪಾಡು ಫೋನ್. ಬಲ. ರಾಮಚಂದ್ರ. ಇತ್ತೆ ಕಾರು ಬೆಚ್ಚ ಬೆಚ್ಚ ಒಂದುಂಡು ಅದಿತ್ತೆ ಕುದುರುವ ಅದೇ ಪೋಂದು ಎಂಕ್ ನೆನಪಿಜ್ಜಾಗ ಪೋತಿನ ಕಟೀಲ್ಗೆ ಮಾತ್ರ ಬೈದಿನಿ ಇತ್ತಿನಲ್ವ ಫ್ರೆಂಡ್ ಪಂಡಿ ಬೊಕ್ಕನೆ ಗೊತ್ತು ಪೋಯ್ ಬನ್ನಿ. ಕೊಂಚ ಶಿವಲಿಂಗ ಉಂಡಿಗೆ ಅವೇ ಬತ್ ಪೋಯಿ ಬುಕ್ಕ ಪಂಡ್ಬ್ಯಾನ್ ಫಸ್ಟ್ ಪೋದು ಬನ್ಬೆ ಇತ್ತ ಬಣ್ಣ. ಮೊದಲಂಚ ವೇಸ್ಟ್ ಫೆಲೋ ಇಟ್ಸಲ ಬರ್ಪಾಲ್ಗೆ. ಏ ಕುಲ್ಲಿಯ ಹೆಂಗೆ ಬೈಜ ಪನ್ನಿತ್ತದ ಅದು ದೂರ ಬಂದು ಪಣ್ಣು ಪಣ್ಣು. ಗೊತ್ತಿಂಕ್. ಫ್ರೆಶ್ ಫ್ರೆಶ್ ಹೋಗ್ಕೊಂಡು. ಅವೇ ಅಲ್ಪಗೆ ಶಿವಲಿಂಗ ಹಿಂಗೆ ದೊಂಬುಡ್ದಾಳ ತೋಜೊಂದಿಜ್ಜು. ಶೋಕುಂಡು ಮುಲ್ಪ ಅತ ಒಂಥರ ಪಾರ್ಕ್ ಲೆಕ್ಕ ಪಾರ್ಕ್ ಆತ ಅಂಚೆನೆ. ಇತ್ತೆ ಬರಲಿ ಲಿಂಗೊ ನಡೆ ಪೋಯಿ ಇಂಡಿಯಾ ಅದ. ಈ ಪನ್ನ ಕಮೆಂಟ್ ಇಡು ಪನ್ಲೆ. ಓಕುಂಡು ಪ್ಲೇಸ್ ಅತ ಫುಡ್ಡುಗು ಪುರದಿ ಪೆರೆಟ್ ಮಚ್ಚೆ ಅದಂದಯ ಕದಂಬ. ಏನ ಕಾರ್ಡ್ ಅಡಿಡ್ದು ಎಡ್ಡಂಜಿನ ಹುಚ್ಚು ಇತ್ತು ಮಲ್ಲ ಗೊತ್ತುಂಡು. ಅಂದಂದೆಂದುವೆ ತುಲೆ ಎಂದುವೆ. ಅಟಲ್ ದೇವಿ ಶಿವಲಿಂಗರ ಪಡ್ಬತ್ತಿನತ್ತ ಮುಲ್ತ ಒಂದು ಮೂಲ. ಅಂದ. ಅವನ್ ಕಟ್ ಮಲ್ಪ. ಲಿಂಗ ಇಲ್ಲ ನಿಕ್ಲೆಗ್ ದಾದ ಮುಪ್ಪದ ಸ್ಟೋರಿ ಅವಡ ಪುದಾರ ಗೊತ್ತಿದ್ರೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಲಿಂಕ್ಲೆಗ್ ಅದು ಕರೆಕ್ಟ್ ಗೊತ್ತಿಜ್ಜಿ ರಡ್ಡು ಜನಕ್ಕಲ ಮಂಡಲ ಪುನಗೆ ಅಡೆ ಪೋಪುಚಿತ್ತೆ ದೊಂಬುಡು ಆಪುಚಿ ಓಡಿ ಪೋಯರ್ಲ ತುಲಲ್ಪ ಟ್ರಿಪ್ಗೊಂದು ಜೋಕುಲ್ಲ ಬೈದಿರಿಡೆ ತುನೆ ಆಂಡ ಮುಲ್ತು ಪೋಪು ನಾನು. ಭಜನ ಒಂದುಂಡು ಅಲ್ಪ. ಕಾಣ್ಬೋದಿತ್ತೆ ಇಲ್ಲ. ಬಚ್ಚಿಂಡು ಅಲ್ಪ ಕಾತದೆ ಬಚ್ಚಿನ ಕಟೀಲ್ ರಡ್ಡ್ ಬಸ್ ಒಂಜಿ ಬಾ ರಡ್ಡ್ ಬಸ್ ಇತ್ತು. ನಾನು ಭಯಂಕ ಪಾಯರ್ ಹಚ್ಚಿದೆ ಪಂಡ ಚಪ್ಪಲ್ ಅಲ್ಪೈತೀನಿ ನಾನು ಪಿರೋಡ್ ಅದು ಬತ್ತೀನಿ ಅದು ಅಂಚ ರಡ್ಡ್ ಬಸ್ ಮಿಸ್ ಅದು ಬುಕ್ ಮಸ್ತ್ ಪೊಡ್ತಾ ಇವಾಗ ಬಸ್ ಬತ್ತೀನಿ ಬುಕ್ ಅವ ಅಲ್ಪ ಅಲ್ಪ ಬಚ್ ಅಲ್ಪ ಸ್ಟಾಪ್ ಆದ ಬಣ್ಣಗನೆ ಅಂಡ್ ಅಂತು ಬಾರಿ ಶೋಕ. ನೀನು ಬೇಗ ಬೇಗ ದರ್ಶನ ನೀನಂತ ಖುಷಿ ಆಯ್ನ ಪಂಡ ದಾದ ಪಂಡ ನೀನು ಅಪ್ಪೇನಂತೂ ಸಮಾ ಒಂಜಿ ತುಯರ ಅಂಡ್ ಇಜ ನಿಜ ಪನ್ಪೇನೆ. ಈತ ದಿನ ಪೋಂತ ಪೋಂತೀನಿ ಅಪ್ಪಂಡ ಶುಕ್ರವಾರನೆ ಅವಳ ನೈಟ್ ಪೋಂತೀನಿ. ಜನ ಅನ್ನಂತ ಜನನೇ ಪುಣಿ ಒಬ್ಬ ಆ ರಶ್ ಒಂಜಿ ನಿಮಿಷ ತಿರಡ್ಪುಜರು ಪೋಲೆ ಪೋಲೆ ಮನ್ಪೇರ ಆ ರಶ್. ಇನ್ನೆಂತು ಬಾ ಕಣ್ಣು ಫುಲ್ ಪಂಡ ಒಂಥರ ಖುಷಿ ಆಂಡ್ ಮನಸ್ಸಿಗೆ ಒಂಥರ ನೆಮ್ಮದಿ ಆಂಡ್. ಅಪ್ಪೆಂತುದು ಅಂಚನೆ ಅಪ್ಪೆನ ಪ್ರಸಾದನಂತೂ ಭಾರಿ ಟೇಸ್ಟ್ ಇತ್ತಂಡು. ಅಂಚೆ ಪೋದು ಬೊಕ ಅಂಚಿ ಪೂರ ಪೋದು ಬತ್ತ ಫ್ರೆಂಡ್ ಅಂತೂ ಪೋಯಲ್ಲ ಅಂಚಿತ್ತೆ ಒಂಚೂರು ರೆಸ್ಟ್ ಮನ್ಪುಗ ಅಂದ್ ಅಂಚ ಬೋ ಎಂಕ್ ರೆಸ್ಟ್ ಮಂದು ಬಚ್ಚಿನ ಕೊಟ್ಟೆಗೆ ಅದು ಬೋದು ಬತ್ತರ ಅಂಚಿ ಇದ್ರೆ ಒಂಥರ ಅಂಚಿತ್ರನ ಚೂರು ಬೇಲೆ ಉಂಡು ಚ ಬೇಲೆ ಬರ ಮನ್ಪೋಡು. ಅಂಚೆನೆ ಈ ಲಾಗುನಿ ಎಂಟು ಮಂತಂದ್ರೆ ನಿಕ್ಲೆಗ್ಲೆ video please subscribe, like, share. Bye.